ಬರ್ತ್ಡೇ ಬಾಯ್ಗ್ ಅಕ್ಕ ಬುಡೋಡಿಗೆ. Not birthday boy. Birthday ಮುರಣಿ ಆತಂಡು ಇನ್ನು ಸ್ಕೂಲ್ ಬರ್ಡೇ ಆತ. Just school celebration. ಹ್ಞೂ, ಅಕ್ಕ ಅಲ್ಲೇ ತೋಡಿಗೆ. ರಜಾ ರಾಣಿ, ರಾಜಾ ರಾಣಿ, ರಾಕಿಲ ಹುಷಾರಾತೆ ಅಂಕ್ಲೇನೆತ್ತೆ ಮುರಾನಿಡ್ದು ಮಸ್ತ್ ಹುಷಾರಾತೆ. ಹಾಂ ಹಾಂ. ದೆ. ಹ್ಯಾಪಿ ಬರ್ಡೇ ಬನ್ನಿ ಮೆನಿಕ್ ಅದ ಅವಳು ಎತ್ತಿನತ್. ಹ್ಯಾಪಿ ಬರ್ಡೇ ಟು you ಬನ್ನಿ. ಬಾಯ್ ಅಲ್ಲ, ಬಾಯ್ ಪನ್ಪಿನಿ ರಾಜ, ಬಾಯ್ ಪನ್ಪಿನಿ. ಜಾಗ್ರತೆ ವಾ, ಜಾಗ್ರತೆ ಇದಾಡ್ಲಿ. ನನ್ನ ಮಲ್ಲಿಗೆ ಕೊಯ್ಪೆ ದೊಂಬ ಇದನ್ ಮಿತ್ತು ದೊಂಬರಡು ಕೊಯ್ಯೋಡು ಎನ್ನುನು ಇಂಚಿನ ಆಂಡಲ ಬೇಲೆ ಮುಗಿಯುಚ್ಚಿ ಕಾಣದ ವ್ರತ ದೊಂಬು ಪಂಡ ಮಲ್ಲಿಗೆ ದೇಕ ದೊಂಬತ್ತದಾತ. ಯಾನ ಮುರಣಿ ಲತ್ತನಂದ ಬಿತ್ತು ಪಾಡ್ದಿತ್ತ, ಬಾರಿ ಶೋಕ ಆತಂದ. ಅಲ್ಪ ಇತ್ತು ಬಸಳೆ ದೊಂಪದಲ್ಪ ಗೋನಿಡ್ ಆಮೇಲೆ ಇಡೆ ಬಿತ್ತು ಪಾಡ್ದಿನಿ ನಾನು. ಬೊಕ್ಕ ರಡ್ಡ್ ಬಸಳೆಲ್ಲ ನಡ್ದಿತ್ತೆ. ಒಂಜಿ ಸೈಡ್ ಆತ ಎಡ್ಡೆ ಆತು. ಈ ಬಸಳೆ ಒಂದು ಶೋಕ ಆತನ್ ಜೀವ ಪತ್ತದನ್ ಲಾಯ್ಕಡ್. ಉಂದು ಲತ್ತನದ ದೈ ಬಾರಿ ಶೋಕ ಸೊರ್ಕುದುಂಡು. ಐತ ಮೂಜಿ ನೆಟೆ ದೀದಿತ್ತ, ಅವಿನಲ್ಲಿ ಚಪ್ಪೆ ಇಂಚೆ ನೂಕುದಿನೆಕ್ ತಿತ್ತು ಬುಡ್ದಿಪ್ಪೊಡು. ಲೀಚನ್ನೆ ಬತ್ತೀರು ಅಂಗನವಾಡಿಗೆ ಪೋರೆ? ಏರ್ ಬತ್ತೀರು? ಅವೇರ್ ಬತ್ತೀನಿ ಲೀಚು ದಾದಾ? ಅಲ್ಪ ಎತ್ತೀರು ದೊಡ್ಡ ಲೀಚು ದೆಪ್ಪು, ಅಲ್ಪ ಅಡ್ಡ ಉಂಡಿಗೆ ದೆಪ್ಪು. ದಾದೆ ಓಲು? ಓ, ಒಂದಿ ಟೂ ಉಂಡತೈತೆ, ತ್ರೀ ಉಂಡು ಮಗ. ಚಿನ್ನ ಅಕ್ಕ ತುಪ್ಪಲೆ. ತಿಶಾಲಕತೆ, ತಿಶಾಲಕ, ತಿಶ ಪುಟ್ಟ ಬಾಬಾತೆ ಉಗುರಗ್ಗೆರೆ ಬಲ್ಲಿ ದಾಸವಾಲನೆ they ಗುಲಾಬಿ ಅಂಕುಲ್ ಮುಲ್ಪ ನಡಿ ಬೊಕ್ಕ ಮುಗ್ಗೆ ಆತನ ಮಾತೆಟ್ಲ ನೆಟ್ಟೊಂಜಿ ಆತನ. ಒಂದೊಂಜಿ ಡಾರ್ಕ್ ಪಿಂಕ್ ದ, ಮುಲ್ಪ ಲೈಟ್ ಪಿಂಕ್ ದ. ಗುಲಾಬಿ ತುಲೆಗೆ. ಒಂದು ಪನ್ನೀರ್ ಗುಲಾಬಿ ಎಲ್ಯ ಇಂಚಿನೆಟ್ಟೆ ಎಲ್ಯ. ನಿನ್ನೊಂಜಿ ಗುಲಾಬಿ ಇಂದು. ಅದು ಬ್ಯೂಟಿಫುಲ್, ಶೋ ಬ್ಯೂಟಿಫುಲ್. ಹೌದಾ? ಬೇಗ ಯಾನ್ ವೀಡಿಯೋ ಮಂತದ್ದು ಅತ್ತೆ, ಯಾನ್ ವೀಡಿಯೋ ಮಂತು ತೋಷ್ಪ ಹುಡುಗಿ ದೊಡ್ಡಮ್ಮ, ವೀಡಿಯೋ ತೋಷ್ಪ ಅಲ್ಲಿ ದೊಡ್ಡಮ್ಮ. ಹಾ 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 ಹಾ, ಬಾರ್ಷಕುಂಡತೆ ಅಲ್ಲ. ಓ ಚೆಕ್. ದೆತ್ತೆರ ತಣ್ಣೀರು. ಅವು ಬಾಡಿದಿತ್ತನು. ಹ್ಮ್, ಸುಮ್ಮನೆಯ ಅವೇ ರೀತ ಕಟ್ ಮಂತೀನಿ. ಈ ಎಲ್ಲ ಗಮ್ಮು ಪಾಡ್ ತಿಕ್ಕ ಒಮ್ಮೆ ಗಮ್ಮು ಕನೋಡ ಐಕ್ ಬೊಕ. ಉಂತು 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 ಉಂತು. ಶೋಕದ ದಾಸವಾಳತೆ ಉಂಡು ಉಂಡು ತೋಷ್ಪಲ್ಲಿ ಅವೇ ಅತ್ತ, ಅವೇ ದಾಸವಾಳ ಪನ್ಪಿನಿ, ರೋ ಪನ್ಪಿನಿ. ಹಾ, ಅವು ಶೋಕುಂಡತ್ತೆ. ಅವು ದ್ರಾಕ್ಷಿ ದೊಡ್ಡನಲ್ತ ಕಂದಿನ ಮಗ ಇನ್ನ ದ್ರಾಕ್ಷಿ ದೊಡ್ಡನ ಶಂಬೂರ್ದ, ಆ ದ್ರಾಕ್ಷಿ ದೊಡ್ಡನ ಕೆದ್ದೆಲ್ದ. ಇಂದುನತೆ ನೀರಿಗೆ ಪಾಡ್ನ ಪಟ್ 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 ಅಂದ್ ಬಿಡವನು. ಇದು ಸದಾ ಪುಷ್ಪ. ಹಾ ಪೋಯ್, ಅವಳು ಅವಳೊಂಜಿ ಗುಲಾಬಿ ಪಂಡರತೆ ತೋಷ್ಪ ಅವರ ಅಡೆ ಪೋಯ್. ಒಂದೊಂಜಿ ಗುಲಾಬಿ ತುಲೆ. ಉಂದು ಇಂಚಾನೆ ಇತ್ತಂಡು, ಈ ಟೈಪ್ ಎತ್ತಂಡು ಬೊಕ್ಕ ಇಂಚ ಆಪಿನಿ. ನೆಟ್ ರೆಡ್ ಇಪ್ಪುಂಡು, ಬೊಕ್ಕ ಫುಲ್ ಕವರ್ ಆಪುಂಡು. ಓ ಹಾ, ತೋಷ್ಪವೆ ತೋಷ್ಪವೆ. ಒಂದೊಂಜಿ ಕಲರ್ದ ದಾಸವಾಳ they. ಮೂಲೊಂಜಿ ದಾಸವಾಳ ಎನ್ನ ಬಂಗಾರ ಎಲ್ಲೆಲ್ಲಿ ಬಂಗಾರ ದಾಸವಾಳ ಅತ್ತೆಪ್ಪು. ಕುಡಂಜಿ ಪೆರಂಕಾಯಿ ಉಂಡಿಗೆ ಅವೆಲ್ಲ ತೋಷ್ಪ ಹುಡುಗಿ. ಪೆರಂಕಾಯಿ ಮತ್ತೆ ತೋಜುಜಿ ಮಗ, ತೋಜುಜಿ ವಿಡಿಯೋಡು ತೋಜುಜಿ. ಅಲ್ಲಮ್ಮ, ಉಲ್ಲು ತೂಪಾಲೆ, ಮುಲ್ ತೂಪಾಲೆ, ಮುಲ್ ತೂಪಾಲೆ. ಕೈ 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 ಕೈ. ಹ್ಮ್ ಹ್ಮ್, ಬಲೆ ಉಲೈ ಪೋಯ್, ದೋಸೆ ತಿನ್ಕ, ದೋಸೆ ತಿನ್ಕ ಬಲೆ. ಬಾರ್ಲ ಮಗನೇ. ಇನ್ನೇನು ಕಜಾದಾಕ್ಲೆ ಕೊರ್ದಾರ್ತೆ ಅಲ್ಲಿ ನಂಗೆ ಒಂದು ತುಕ ಬಲ್ಲೆಡಾಜಿರುವ. ಎನ್ನ ವಾಷಿಂಗ್ ಮಿಷಿನ್ ನೀರು ಬತ್ತದಾಂಡ ಸೋಕುಡು ಪತ್ತಿಯರಕ್ಕ ನೀರು ಹ? ಸರಿ ಆಯ್ಜ ಪತ್ತಿನ ಶೇ ಸರಿ ಆಯ್ಜ ಉಗುರಗ್ಗೆರಲ್ಲಿ ಅಲ್ದ ಅಲ್ಲ ಲೀಚಿನ ಪೈನಾಪಲ್ ಕಂತೀನಿ. ಇದೇ ನೆಂಚ ತೂಪಿನ್ ಬರ್ನದ ನಾನು. ಪರ್ನದುಂಡೆ ಯಾನಾರ ಮುಟ್ಟೋಡೆ ಪರ್ನೀಜಿ ಹ? ಮುಳ್ಳಿಜ್ಜಿ ಪರ್ನೀಜಿ ಅವು ಇರೆ ಮುಟ್ಟಾರ ಬಲ್ಲಿ ಇರೆಟ್ಟು ಮುಳ್ಳುಂಡು. ಇರೆಟ್ಟು ಉಂಡಲ್ಲ ಎಂಚ ಬರ್ನದಿನ ತುಲಗೆ ಬರ್ನದಿನ ತುಲಗೆ. ಪರಿಮಳ ಉಂಡಾ? ಪರಿಮಳ ಉಂಡಾ ತುಲಾ ಪರಿಮಳ? ಪರಿಮಳ. ಯಾನಾರ ಮುಸಡೆ ಆ ಪರಿಮಳ ಉಂಡು. ಪೈನಾಪಲ್ ಎಲ್ಲ ಮೂರು ಕಂದಿತ್ತೆ ಆಂಡ ಮಾಮಿ ಪಂಡಿರ ವಾಪೂಜಿದೆ ಪೆಜಿನ ಒಟ್ಟೆ ಮನ್ಪುನ ಎಟ್ಟಂದು ಐತ ಪರಿಮಳಗ ಅಂದದ ನೆಟ ಪೂರ ಒಟ್ಟೆ ಮನ್ಪರ ರೆಡಿ ಆತನ. ಬೊಕ ಒಂಜಿ ಎಲ್ಲೆಲ್ಲಿ ಉಮಿಲ್ ಉಂಡತೆ ಅವಲ ರಾಶಿ ಬೂರುಂಡು. ಐಕ್ ಒಂತೆ ಪೊರ್ತು ಅದು ಕಟ್ ಮನ್ಪುಗ ಪಂಡೆರ್. ಅಂಚ ಮಧ್ಯಾಹ್ನ ಚಟ್ನಿ ಮನ್ಪರ್ಲ ಆಪುಂಡು. ಮಧ್ಯಾಹ್ನ ಒನಸ್ಗ್ ಒಂಚ ಕಟ್ ಮನ್ಪುಲೆ ಪಂಡೆ. ಚಟ್ನಿ ಪಂಡವೆ ಪಜ್ಜಿ ಕಜಿಪು, ಪೈನಾಪಲ್ದ ಪಜ್ಜಿ ಕಜಿಪು. ಅದೇ ಒಂಜಿ ಸೈಡ್ ಒಟ್ಟೆ ಮಂತದ್ಲ ಆತುಂಡು ಪೆಜಿನ್. ಮಾಮಿ ಕಟ್ ಮಂತ್ ಕೊರಿಯರ್. ಒಂಜಿ ಒಂಜಿ ಪೀಸ್ ಒಂಜಿ ಪೈನಾಪಲ್ನು ಸಾರಿ ಮೂಜಿ ಪೀಸ್ ಮಂತಿನಿ. ಒಂಜಿ ಪೀಸ್ ತಿನಿಯರ ಟಿಫಿನ್ ಪಾರ್ದಿಯ ಜೋಕ್ಲೆಗ್. ಬೊಕ್ಕ ಒಂಜಿ ಪೀಸ್ ನಿಜ ಎಲ್ಲೆಲ್ಲೆ ಕಟ್ ಮಂತ ಚಟ್ನಿಗ್. ಬೊಕ್ಕ ಒಂಜಿ ಪೀಸ್ನ್ ಲಿಶುಗು ಕೊರ್ದು ಕಡಪುರಿಯೆ. ಲಿಶು ಅಂಗನವಾಡಿಡ್ ಬತ್ತದ ಬೊಕ್ಕ ತಿರ್ತ್ ತಿನ್ವೆ ಪಂದ್. ಚೀಪೆ ಪಂಡ ಸೆಕ್ಕರೆದ ಪಾಕಡ್ ಅರ್ ಪಾಡ್ದ್ ದೀತಿಲಕ ಇತ್ತುಂಡು, ಸೂಪರ್ ಚೀಪೆ. ಪೈನಾಪಲ್ದ ಪಜ್ಜಿ ಕಜಿಪು ಮನ್ಪರೆ ಒಂಜಿ ಆಜಿ ಮುಂಚಿ ದೆತ್ತೊಂದೆ. ಒಂಜಿ ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ, ಬೆಲ್ಲ, ತಾರಾಯಿ, ಉಪ್ಪು ಈತ್ ಬಗೆನ್ ದೆತ್ತೊಂದೆ. ಖಾರ ಬೊಕ್ಕ ಚಟ್ನಿ ಕಡೆನ ಕಮ್ಮಿತನ ಕುಡೊಂಜಿ ಮುಂಚಿ ಪಾಡುವೆ. ಅರ್ಧ ಕಡಿ ತಾರಾಯಿ. ಯಾನ್ ಬೆಚ್ಚ ನೀರು ಉಂಡತೆ ಚೌಲಿ ಆತಿನ ಐಟೆ ಕಡೆಪುನು ಚಟ್ನಿ ಪರಂಗುಜಿ ಏಪಲ. ಕಡೆಯಿನಂಚಿನ ಚಟ್ನಿನ ನೆಕ್ಕ್ ಪಾಡೊಡು. ಪೈನಾಪಲ್ಗ್ ಪಾಡ್ದ್ ಎಡ್ಡೆ ಒಂಜಿ ಮಿಕ್ಸ್ ಮಂತುದು ನೆಕ್ಕ್ ಒಂಜಿ ಒಗ್ಗರಣೆ ಕೊರೊಡು. ಬೊಳ್ಳುಳ್ಳಿದ ಒಗ್ಗರಣೆ ಪಾಡೊಡು, ಸೂಪರ್ ಆಪುಂಡು. ನೆತ್ತೊಟ್ಟಿಗೆ ಬೇತೆ ಫ್ರೂಟ್ಸ್ ಲ ಪಾಡೊಲಿ. ಗ್ರೇಪ್ಸ್ ಪಾಡೊಲಿ, ಪರ್ಂದ್ ಪಾಡೊಲಿ, ಒವ್ಲ ಪಾಡೊಲಿ, ಕುಕ್ಕು ಪಾಡೊಲಿ. ಕುಕ್ಕುಲ ಪೈನಾಪಲ್ ಎಡ್ಡೆ ಕಾಂಬಿನೇಷನ್ ಲಾಯ್ಕ್ ಆಪುಂಡು. ಅಂಚನೆ ಒಗ್ಗರಣೆಗ್ ಮುಲ್ಪ ದೀತೆ ಸ್ಪೂನ್ ಚೂರು ಎಣ್ಣೆ ಪಾಡ್ದ್. ಬೊಳ್ಳುಳ್ಳಿದ ಒಗ್ಗರಣೆಲ ಕೊರೊಲಿ, ಇಜ್ಜಿಂಡ ಕೆಂಪು ಮುಂಚಿದ ಒಗ್ಗರಣೆಲ ಕೊರೊಲಿ. ಕೆಲವರಿಗೆ ಬೊಳ್ಳುಳ್ಳಿದ ಫ್ಲೇವರ್ ಇಷ್ಟ ಇಪ್ಪುಜಿ, ಅಕುಲು ಕೆಂಪು ಮುಂಚಿದ ಒಗ್ಗರಣೆ ಕೊರೊಲಿ. ಎಂಕ್ಲೆಗ್ ಬೊಳ್ಳುಳ್ಳಿದ ಫ್ಲೇವರ್ ಇಷ್ಟ ಆಪುಂಡು. ಬೊಳ್ಳುಳ್ಳಿದ ಒಗ್ಗರಣೆದೊಟ್ಟಿಗೆ ಒಂಜಿ ಕೆಂಪು ಮುಂಚಿಲ ಕಟ್ ಮಂತ್ ಪಾಡೊಲಿ. ಯಾನ್ ಬೇವುರೆ ಮಾತ್ರ ಪಾಡ್ದೆ. ಆಂಡ ಟೇಸ್ಟ್ ಅಂತೂ ಸೂಪರ್ ಆದಿತ್ತುಂಡು ಚಟ್ನಿಡ್. ಎಂಕ್ ಏಪಲ ಯಾನ್ ಇಂಚ ಮನ್ಪುವೆ ಪೈನಾಪಲ್ ಒರ ಇತ್ತುಂಡ. ಆಂಡ ಏಪಲರ್ದ್ಲ ಒಂಥರ ಟೇಸ್ಟ್ ಎಕ್ಸ್ಟ್ರಾ ಇತ್ತುಂಡು. ಅಪುಂಡು ಆತ್ ಚೀಪೆ ಉಂದು, ಒಂಥರ ಚೀಪೆ ಅಲ್ಲ, ಜ್ಯೂಸಿ ಜ್ಯೂಸಿ ಆದ್ ಬಾರಿ ಶೋಕುದ ಪೈನಾಪಲ್. ಎಂಕುಲು ಅಂಗಡಿಡ್ದ್ ಕಂದಿನ ಪೈನಾಪಲ್ ನಡ್ತೀನಿ, ಐತ ಜುಟ್ಟು ನಡ್ತೀನಿ. ವರ್ಷ ಬತ್ತೆ ಸ್ಕೂಲ್ ಡ್ದು ಅಂಚ ಒನಸ್ ಮನ್ಪಕ ಪಂದ್ ವರ್ಷಗ್ ಬಾರಿ ಖುಷಿ. ಟೇಸ್ಟ್ ತೂದಾಂಡ ರಡ್ಡ್ ಪೀಸ್ದ ಪೈನಾಪಲ್ದ ಚಟ್ನಿ ಚಟ್ನಿ ಪಂದ್ ಬಾರಿ ಖುಷಿ ಇಟ್ಟುಲ್ಲ. ಇಂಚಿನ ಪೂರ ಚಟ್ನಿ ಇತ್ತುಂಡ ಬಾರಿ ಖುಷಿ ಒನಸ್ ಮನ್ಪರೆ. ಈ ವರ್ಷದ ಸುರುತ್ತ ಬರ್ಸ ಏಪಲ ಪಗೆಲ್ಡ್ ಬರ್ಪುಂಡು ಸುರುತ್ತ ಬರ್ಸ. ಈ ಸರ್ತಿ ರಾತ್ರಿಡ್ ಬರೊಂದುಂಡು. ಬಾರಿ ತಂಪು ಗಾಳಿ ಬೀಜೊಂದು ಇತ್ತುಂಡು ಬಯ್ಯರ್ದಿಂಚ. ಯಾನ್ ಅಪಗನೆ ಪಂಡೆ ಓಲ ಬರ್ಸ ಬತ್ತುಂದು ತೋಜೊಡೊಂದು ಗಾಳಿಲ ಇತ್ತುಂಡು. ಇತ್ತೆ ರಾತ್ರಿಡ್ ಇಂಚಿಲ ಬತ್ತುಂಡು ಬರ್ಸ. ಎನ್ನ ಮಗಿಯೊರಿ ಉಲೈ ಪೋಪೆ, ಪಿದೈ ಬರ್ಪೆ, ಓದುವೆ, ಬರೆಪೆ, ಕುಡ ಬರ್ಸ ತೂಯೆರೆ ಕೈ ಪಿದೈ ಬತ್ತುವೆ. ಬೇಗ ಒಂಜಿ ಬರ್ಸ ಬನ್ನಗ ಒಂಜಿ ಇಷ್ಟ ಆಗಿ ಎಂಡ ಪನೊಂದಿದೆ ದಾದ ಪನ್ನಿ ವರ್ಷ ಎಂಡ. ಅವು ಮಣ್ಣುದ ಎಂಕ್ ಕಮ್ಮನ ಇಷ್ಟ. ಎಂಕುಲ ಮಸ್ತ್ ಇಷ್ಟ ಮಣ್ಣದ ಸ್ಮೆಲ್, ಮಸ್ತ್ ಮಸ್ತ್ ಇಷ್ಟ. ಏರೆ ಮಾತ ಇಷ್ಟ ಮಣ್ಣದ ಸ್ಮೆಲ್. ಬರ್ಸ ಬನ್ನಗ ಫಸ್ಟ್ದ ಬರ್ಸ ಬನ್ನಗ ಕಾಯ್ದಿನ ನೆಲಕ್ ಬರ್ಸ ಬೂರ್ನಗ ಒಂಜಿ ಮಣ್ಣದ ಸ್ಮೆಲ್ ಬರ್ಪುಂಡು. ಭೂಮಿ ಲಕ್ಕುನತು. ಭೂಮಿ ತಾಯಿ ಪರಿಮಳ, ಪರಿಮಳ, ಬಾರಿ ಪರಿಮಳ ಅದ. I like it. ಯಾನ್ಲ ಐಕ್ ಮತ್ತೆ ಪಿದೈ ಕುಲೋಂದಿನಿ. ಎಂಜಾಯ್ ಮನ್ಪೊಡು ಫಸ್ಟ್ ದ ಬರ್ಸನ್ ಪೂರ ಎಂಜಾಯ್ ಮನ್ಪೊಡು ಅದ. ಅಂಚ ಎಂಕುಲು ಆ ಎಕ್ಕಡ್ದಿಂಚ ಎಂಜಾಯ್ ಏರ್ ಮಂತೀನಿ. ಆ ಯಾವ ಯಾವ ಎಕ್ಕಡ್ದಿಂಚ ಎಂಜಾಯ್ ಏರ್ ಮಂತೀನಿ. ಬೊಕ ಅಕ್ಕನ ಎಕ್ಸಾಮ್ ಮುಗಿನಿ. ಅವು ಬೇತೆ ಐಕ್ ಟೈಮ್ ಉಂಡತ ಇಂದಿಯಾ ಆಂಡ ಅವು ರಜಾಜಿ ಬರೆಯನ ಕನ್ನಡ ಎಕ್ಸಾಮ್ ಈ ಜನಕ್ಕೆಲ್ಲ. ಹಾ 5 ನಿಮಿಷ ಉಲೈಪಿದೈ ಉಲೈಪಿದೈ. ಅತ ಒಂಜಿ ಬರ್ಸನೆ ಏತ್ ನಮನ ಕೋಲ್ಡ್ ಬಂತನು ಕೋ ಓಡ ಶೆಕೆ ಪಂಡ ಈ ಟೈಮ್ ಗತ ಇತ್ತದುಲಾಗೆ ಕೋಡ ತೆಡಿಲ್ ಉಂಡಲ್ಲ. ಕೋಡ ಮುರಾನಿ ಪೂರ ನಮ್ಮ ತೆಡಿಲ್. ಕೋಡ ಪೂರ ನಮ್ಮ ಒಂಜಿ ಟೇಬಲ್ ಫ್ಯಾನ್, ಒಂಜಿ ಮಿತ್ತದ ಸೀಲಿಂಗ್ ಫ್ಯಾನ್ ನಮ್ಮ. ಪಾಡೊಂದಿತ್ತು ಇನಿ ಬೊಡ್ಚಿ ಇನ್ನು ಒಂಜಿ ಅವು. ಟೋಟಲ್ ಮೂಜಿ ಮಿನಿ ಟೇಬಲ್ ಫ್ಯಾನ್ ಯಾವ. ಇನ್ನು ಕೋಲ್ಡ್ ಆಂಡ್ ಇಡೀ ನೆಲ ತಂಪಾಂಡ್. ಪ್ರಕೃತಿ ತಂಪೇನು ತಂಪು ತಂಪಾಂಡ್. ಫಸ್ಟ್ ಕೋಲ್ಡ್ ಕೋಲ್ಡ್ ಗಾಳಿ ಬರ. ಬಾಯ್ ಬಾಯ್. ಇನ್ನು ಕೆಲವು ಕಡೆ ಆಟ ಮಾತೆಪ್ಪು ಆಟ ಕೋಲ ನೇಮಪುರ ಅಕ್ಲೆ ಪುರ ಬಂಗ ಆಪುಡು ಬರ್ಸ ಬತ್ತುಂಡು. ನೇಮ ಕೋಡೆ ಅಂಡ ಮುಲ್ಪನ ಆಟ ಇತ್ತುಂಡು ಅಲ್ಪ ಚಂಡಿ ಆತು ಸಾಮ್ಯಾನ ಪಾಡುವೆರ್ ಆಂಡ ಸಾಮ್ಯಾನ ಪಾಡಲ ಬರ್ಸ ಬೂರುಂಡೆ. ಶೀಟ್ ಪಾಡ್ನ ಮಾತ್ರ ಈ ಶೆಕೆ ಕೇರು ಸೀಟ್ ಪಾಡುವೆರ್. ಸಾಮ್ಯಾನ ಪಾಡ್ದೆ ಕುಲ್ಲರೆ ಆಪುಜಿ ಆಟದಲ್ಪ ಶೀಟ್ ಪಾಡ್ನ ಕುಲ್ಲರ್ನೆ ಆವಂದ್. ಕೋಡೆ ಆತು ಶೆಕೆ ಇತ್ತುಂಡು ಮಾತ್ರ ಕಂಡ ಬಟ್ಟೆ ಶೆಕೆ ಕೋಡೆ. ಇನಿ ತಂಪು ಇನಿ ಪಾಪ ಆಟ ಕೋಲ ನೇಮದಕ್ಲೆ ಬಾರಿ ಬಂಗಾವು ಎಲ್ಲ ಶೀಟ್ ಪಾಡ್ದಿಪ್ಪಾಯಿರಿ. ಈ ಶೆಕೆಕ್ ಬಂಗಾವು ಹೊರ ಬರ್ಸ ಸಾಧಾರಣ ಬತ್ತುಂಡು ಚಂಡಿ ಅವು ಆಟದಲ್ಪ ಪೂರ ಅಂಚಿಂಚಾವೇರು ಜನಕುಲು ಪಂಡ ಆತು ಇತ್ತೆ ಜಾಲ್ ಫುಲ್ ಚಂಡಿ ಆತು ಬರ್ಸ ಬತ್ತುಂಡು. ನನ ಜೆಪ್ಪುನು ಗಂಟೆ ಪತ್ತಾಂಡು ಅಯನೊಂಜಿ ರಜಾ ಅರ್ಜಿ ಪತ್ರ ಬರೆಯರುಂಡು ಅವ್ವ ಜೆಪ್ಪುನಲ್ಲ ಕೂಡ ಬತ್ತೆ. ಹೊರ ಬರ್ಸ ಕಮ್ಮಿ ಆಪು. ಇಂಚಿ ಬರ್ತದೆ ಇಂಕ್ ಬರ್ತದೆ ಆ ಪನೆ. ಹೊರ ಬರ್ಸ ಜೋರ ಹೊರ ಇಂಚ ಕಮ್ಮಿ. ಇತ್ತೆ ಪೋದಿತ್ತದ ಕುಡಗಾಯ ಬರ್ತದೆ. ಅವ್ 5 ನಿಮಿಷ ಗೊರ. 5 ನಿಮಿಷ ಆತು ಒಂಜೊಂಜಿ ನಿಮಿಷ ಗೊರ ಬರ್ಪ ಹೊರ ಉಲೈ ಹೊರ ಪಿದೈ ಹೊರ ಮುಗೀತದ ಬ್ಯಾಗ್ ಕ್ಲೋಸ್ ಮಂತ್ ಬಲ್ಲ. ಅನ್ನದ ಟನ್ ಬಡೆ. ಹ್ಮ್. ಗೋಯ್. ಗುಡ್ ನೈಟ್ ಬಂದ್ ಮಾತಾಡಿಗ್ಲ. ಮತ್ತೆ ಬಾಯ್ ಬೊಕ್ಕ ಗುಡ್ ನೈಟ್.